ವೈಷ್ಣವಿ ಏರು, ವೈಷ್ಣವಿನ ಇಲ್ಲು ಓಲುಂಡು, ವೈಷ್ಣವಿನ ಇಲ್ಲೆಡು ಏರೇರು ಉಲ್ಲೆರು. ಸೊ ಉಂದಾದಿತ್ತುಂಡು ಇನಿತ ಇನ್ನ ಹೋಮ್ ಟೂರ್. Home tour. ಒಂಜಿ ಗೆಸ್ ಮಲ್ಪುಲೆ, ಈ ಇಲ್ಲಗು ಏತು ವರ್ಷ ಆದಿಪ್ಪುಂಡು? ಉಂದು ಎನ್ನ ಮಲ್ಲ ಸಿಟ್ ಔಟ್. ಸೊ ಫ್ರೆಂಡ್ಸ್, ನಮ್ಮ ಪೂರೆಲ್ಲ ರೆಡಿ ಆದು ಪೋಂದುಲ್ಲ. ದೂರ ಗೊತ್ತುಂಡೆ ಎನ್ನ ಇಲ್ಲಗ? ಉಂದೇರ್ನ ಇಲ್ಲಿ ಬೊಕ್ಕ? ನಮ್ಮ ಉಂದೇರ್ನ ಇಲ್ಲ ಅಪಗ? ಉಂದು ಈರ್ನ ಬೊಕ್ಕ ಎನ್ನ. ಎಂಕುಲು ಎಂಕುಲಿನಿ ಮಾತೆರ್ಲ ಪೂರ ಸೇರ್ದ್ ಆರ್ಯನ್ಲ ಲೆತ್ತೊಂದು ಎಂಕುಲಿನಿ ಕುಬ್ಳೆ ಪೋಂದಿಲ್ಲ. ಅಂದ್. ಸೊ ಪೂರ ಇತ್ತ ಪಿದಾರ್ದ ಟಿಪ್ ಟಾಪ್ ಅದು ಪೂರ. ನಾನು 2 ಗಂಟೆ ಉಂಡು ಕುಂಬ್ಳೆ ಪೋರೆಗ್ ಕಾರಡ್. ಸೊ ಎಲ್ಲ ವಿನೀಶಿಗೆಲ್ಲ ರಜೆ ಶಾಲೆಗೆ. ದಾಯಿಗೆ ವಿನೀಶ್ ಶಾಲೆಗೆ ರಜೆ? ಹಾ, ಎಂಕುಲು ಎಲ್ಲ ಇನಿ ಪೋಂಡ ಎಂಕುಲು ನಾನು ಎಲ್ಲ ಬಯ್ಯ ಬರ್ತೀನಿ ಇಲ್ಲಾಗ. ಸೊ ಎಲ್ಲ ಒಂದಿನ ವಿನೀಶ್ ರಜೆ, ಸೊ ರಜೆ ಅತ್ತು, ರಜೆ ಮಲ್ತ್ ಮಲ್ತ್. ರಜೆ ಮಲ್ತ್ ಕುಲ್ಲುನು ಒಂದಿನ. ಹಾ, ಅಂದ್, ರಜೆ ಮಲ್ತ್ ಕುಲ್ಲು. ಆಯನ ಆಕ್ಚುಲಿ ಪೋಯ್ಸತಿ ಪೂರ ಅಟೆಂಡೆನ್ಸ್ ಪೂರ 100%. ಆಯೆ ಒಯ್ಕ್ಲ ರಜೆಗೆ ಎಪ್ಪುನ ಇಜ್ಜಿ. ಸೊ ತೊಂದರೆ ಜಿತ್ತೆ ಒಂಜಾತ ಒಂಜಿ ಗೆಪ್ಪಾಡು ಮಲ್ಲೆಚ್ಚು. ಎಂಕುಲು ಎದಲ ಕುಂಬ್ಳೆ ಪೋಪು ಜಾತೆ. ಸೊ ಇತ್ತೆ ಅವರ ಅಪ್ರೂಪ್ ಪೋಪಿನಿ. ಸೊ ಅಂಚ ಎಂಕುಲು ಮೊರನಿ ಪಂದಿದ್ದದೆ, 5000 ಸಬ್ಸ್ಕ್ರೈಬರ್ ಅಂಡ ಎಂಕುಲು ಒಂಜಿ ಎಡ್ಡೆ ಬೇಲೆ ಮಲ್ಪುವ ಪಂದ್. ಸೊ ಎಂಕುಲು ಅವೇನ್ ಇತ್ತೆ ಇನಿ ಎಂಕುಲು ಪೋವನಗನೆ ಅವೇನ್ ಮಲ್ತದೆ ಪೋವಡ್ ಪಂದುಲ್ಲ. ಸೊ ಎಂಕುಲು ಐತ ಲಾಗ್ ನೆಟ್ಟೆ ತೋಪವುಜ. ಐತ ಎಂಕುಲು ಬೇತೆನೆ ಸಪ್ರೇಟೇ ಮಲ್ತೊಂದುಲ್ಲ ಐತ ವ್ಲಾಗ್. ಸೊ ಅವೆ ಇತ್ತೆ ಪೋನಾಗ ಎಂಕುಲು ಕುಂಬ್ಳೆಗ್ ಪೋಪ. ಸೊ ಪೋನಾಗ ಎಂಕುಲು ಅವು ಬೇಲೆಲ್ಲ ಮಲ್ಪೊಡು ಪಂದುಲ್ಲ. ಅವು ಏನ ಬೇಲೆ ಪಂದ್ ಎಂಕುಲು ಕುಡೊಂಜಿ ಲಾಗ್ಡ್ ನಿಕಲೆ ಸಪ್ರೇಟ್ ಅದೇ ತೋಪಾವು, ಓಕೆನಾ? ಓಕೆ. ಪೋಯ್. ಪೋಯ್. Cut cut. ಫ್ರೆಂಡ್ಸ್, ಎಂಕುಲು ಕುಂಬ್ಳೆಗ್ ಬೈದ. ನಂದು ಅಂತೂ ಇಂತ ಕುಂಬ್ಳೆ. ಕುಂಬ್ಳೆ ಸಿಟಿ ಉಳ್ಳೆ ಉಳ್ಳ, ಕುಂಬ್ಳೆ ಸಿಟಿ ಉಳ್ಳ. ಸೊ ಇತ್ತೆ ಪೋದು ಸರಿ ಬಂಜಾರದಲ್ಲಿ ತಿನ್ನೋಡು ಬಡಾಪುಂಡು ಜೋರುಡ ಅತವಿನ್ನ. ನಾನು ಹೇಳಿದ್ದು ವಿಡಿಯೋ ಮಾಡಲಿಕ್ಕೆ. ಯೂಟ್ಯೂಬ್ ಚಾನಲ್ ಉಂಟು ನಮ್ಮದು. ನಿಜವಾದ ಎಂಗ್ಲು ಇತ್ತೆ ಕುಂಬ್ಳೆ ಬತ್ ರೀಚ್ ಆತ. ನಿಜವಾದ ಇತ್ತೆ ಜೋರ್ ಬಡ ಒಂದುಂಡು. ಹಾಲ್ನ ಲೆಕ್ಕ ಕೊಡ್ದಲ್ಲ, ಗೆತ್ತು ಕೊರೋಡು. ದಾಯಿ ಪಂಡ ಆಲ್ನ ಊರುಗತ ಬೈದಿನಿ ಒಂದು ತುವಾರ ಅಂದು ದಾದ ಬೋರ್ಡು. ಅಂದ್ ಅಂದ್ ದಾದ ಬೋರ್ಡ್ ಕೇಳನ್ನು ಮಾತ್ರ. ಗೆತ್ತು ಕೊರ್ಪೆ ಯಾನ್. ಎನ್ನ ಮೊಬೈಲ್ ಆಲ್ಡ್ ಉಂಡು, ದಾಯಿಗ ಸ್ಕ್ಯಾನ್ ಮಾಡ್ತಾರೆ. ವಿನಿಶ್ ಓಲುಳ್ಳ? ಅಲ್ಲ, ವಿನೀಶ್ ಪರ್ಕೆ. ವಿನಿಶ್ ಸ್ವಚ್ಛ ಭಾರತ್. ಮಸಾಲ ಪುರಿಯಾ? ಸೇವ್ ಪುರಿ, ಇದು ಮಸಾಲೆ. ಖುಷಿ. ನಂದು thank you. Vineesh ಏತ್ ಪ್ಲೇಟ್ ಅಂಡ್ ತಿಂದು? ಮಸಾಲ ಪುರಿ ಅಂಡು, ಬೇಲ್ ಪುರಿ ಅಂಡು, ಪಾನಿಪುರಿ ಅಂಡು. ಹರೇ ರಾಮ ಹರೇ ಕೃಷ್ಣ ಫ್ರೆಂಡ್ಸ್. ಎಂಕುಲು ಕೋಡನೆ ಇಲ್ಲಗ್ ಬತ್ತದ ಮುಟ್ಟದ. ಏತ್ ಗಂಟೆ ಬೈದ? ಕೋಡ ರಾತ್ರಿ ಪತ್ತೊಂಜಿ 9 ಗಂಟೆಗೆ ಬೈದ ಫ್ರೆಂಡ್ಸ್. ಗಂಟೆ ಬತ್ತಿದ್ದೆ ಮೂಲು ವನಸ್ ಮಲ್ತು ಗಟ್ಟಿ ಜೈತಿ. ಅಂದು ಇತ್ತೆ ಕಾಂಡೆ ಲಕ್ಕಿನಿ. ಇತ್ತೆ ಕಾಂಡೆ ಮೇರ್ಲಕ್ಕಿ. 8 ಗಂಟೆಗೆ ಲಕ್ಕದೇರು, ಎಂಕುಲು 7 ಗಂಟೆಗೆ ಗಂಟೆ ಲಕ್ಕದ. ಲಕ್ಕದ. ಓ. ಗಟ್ಟಿ ನಿದ್ರೆ. ಯಾಂಕುಲು ನೀರ್ ಪೂರ ಪಾರ್ದು ಲಕ್ಕಾಯಿ. ಅಂಜದಾಲತ್ ಇರು ಗರಂ ಗರಂ ಒಗ್ಗರಣೆ ಪೂರ ಪಾಡ್ದ ಪನ್ಪುನ. ಅವು ನಾರ್ಮಲ್ ಅದು ಪೆತ್ತಾತ ಐಕ್ ನೀರ್ ಪೂರ ಪಾರ್ದು. ಒಂಚೂರು ಸರಿ ಮಲ್ಪುಲೆ, ಹೌದು. ಏ, ಶೋಕ್ ಉಂಡಿಯಾ? ಶೋಕ್ ಉಂಡು ಇದು. ಯಾನ್ ಶೋಕ್ ಉಂಡು ದಾಯಪನೆ. ಎಂಕೆಗಿನಿ ಬೊಲ್ಚರೆ ಮೊಕ್ಕೆನ ಕೈ ಮೊಕ್ಕೆನ ಅಮ್ಮನ ಕೈ ತೇತ ದೋಸೆ ಸಿಕ್ಕನ. ಅಂದ್ ನೀರ್ ದೋಸೆ, ನೀರ್ ದೋಸೆ. ಆ ಮುಲ್ತೆ ನೇಚರ್ ಎಡ್ಡೆ ಉಂಡು, ಐಕೆತ್ತು ಪನ್ಪುನ. ಒಂಜಿ ವಿಷಯ. Kerala God's God's own country. God's own country ಅಂತ. ಒಂಜಿ ವಿಷಯ, ಇರೆಗ್ ಕೆಲವರೆಗ್ ಎನ್ನ ಇಲ್ಲು ತೂದಿಪ್ಪಾರ್, ಕೆಲವರೆಗ್ ಪೊಸ ಜನಕುಲೆಗ್ ಇಲ್ಲಿ ತೂದಿಪ್ಪುನ ಇಜ್ಜಿ ಎಂತ? ತೂದಿಪ್ಪ ಯಾರು? ಹಾ, ಕೆಲವು ಜನರಿಗ್ ಜನರಿಗ್ ತೂದಿಪ್ಪಾಯರ್, ಕೆಲವು ಜನಕುಲು ತೂದಿಪ್ಪ. ದುಂಬು ದುಂಬು ಫಸ್ಟ್ ಇಂದ ವ್ಲಾಗ್ ತೂವೊಂದು ಬತ್ತನಕ್ಲೆಗ್ ಎನ್ನ ಎನ್ನ ಇಲ್ಲು ಪೂರ ಗೊತ್ತಿಪ್ಪು, ತೂದಿಪ್ಪು ಈರ್. ಪೊಸ ಜನಕ್ಲೆಗ್ ಎನ್ನ ಕ್ಯೂರಿಯಾಸಿಟಿ ಇಪ್ಪುಂಡತ್ತ, ವೈಷ್ಣವಿ ಏರು, ವೈಷ್ಣವಿನ ಇಲ್ಲು ಓಲುಂಡು, ವೈಷ್ಣವಿನ ಇಲ್ಲೆಡು ಏರೇರು ಉಲ್ಲೆರು ಪಂದ್. ಏತ್ ಜನ ಉಲ್ಲೇರು, ಹಾ, ವೈಷ್ಣವಿನ ಇಲ್ಲಾಡು ದಾದ ಮಾತ ಉಂಡು. ದಾದ ಮಾತ ಉಂಡು. ಏತ್ ಬಂಗಾರ ಉಂಡು. ಏರಿ ಏರಿ ಇಪ್ಪುವರು ಇಲ್ಲಡು ಪಂದ್ ನಾ ಯಾನು ದುಂಬುಲ ಪಂತಿತ್ತೆ. ಯಾನ್ ಇಲ್ಲಗ ಮುಟ್ಟಿಯೇ ಎನ್ನ ವ್ಲಾಗ್, ಎನ್ನ ಇಲ್ಲದ ವ್ಲಾಗ್ ಬೊಕ್ಕ ಎನ್ನ ಇಲ್ಲಡ್ ಏರೇರು ಉಪ್ಪುನ ಉಪ್ಪುನ ಅವು ಪೂರ ಯಾನ್ ನಿಕ್ಲೆಗ್ ನೆಕ್ಸ್ಟ್ ವ್ಲಾಗ್ ಪನ್ಪೆ ಪಂದಿತ್ತೆ ಆತ. ಸೊ ಇನಿ ಅವು ಪನೊಂದುಲ್ಲೆ. ಇನಿ ಎನ್ ಇನಿ ಆಯ್ತು. ಎನ್ನ ಇಲ್ಲಡ್ ಯಾನು ಬೊಕ್ಕ ಅಮ್ಮ ಮಾತ್ರ ಇಪ್ಪುನ. ಯಾನ್ ಈರ್ಗೆ ಇತ್ತೆ ಉಲ್ಲೇತ ಯಾನ್. ಇತ್ತೆ ಈರಿಗೆ ಅಷ್ಟೇ. ಹಾ. ಎನ್ನ ಎನ್ನ ಇಲ್ಲಡ್ ಯಾನು ಬೊಕ್ಕ ಅಮ್ಮ ಮಾತ್ರ. ಬೊಕಾಯಿ. ಹಾ, ಬೊಕ್ಕ ಒಂಜಿ ಪೊರತ್ ಎಂತ ಹೇಳುದು? ಪರತ್ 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 ಈ ಪುಟ್ಟೋಡ್. ಪಿದೈ ಪಿದೈ. ಅತ್ ಈ ಪುಟ್ಟೋಡ್ ದುಂಬುಡ್ ದಿಂಚಿದಾಯ ತಾಯಿ ಅತ್ತ ಈ ಪುಟ್ಟಿ ಬೊಕ್ಕ ಬತ್ತಿ ಏಜಾಂಡ ತುಕ ಏ. ಆಯ್ಗ ಪಾಪ ಆಯ್ಗ ಒಂಜಿ. ಲೆಪ್ಪ ಯಾನೆ. Jackie Jackie. Jackie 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 D D D D D. ಹುಷಾರಿಜ್ಜಿ. ಹಾ, ಫಸ್ಟ್ ಫಸ್ಟ್ ಹಿಡ್ದು ಯಾನ ನಿಕ್ಲೆಗ್ ಸೋಪಾವೆ ತು ಎಂತ ತೋಪಾವೆ. ಒಂದು ಎನ್ನ ಇಲ್ಲ ಶೀಟ್ ಆತ್ತು ಟ್ಯಾರೇಸ್ the, but ಎದ್ದು ಸಿಟ್ ಔಟ್ ಒಂದು ಶೀಟ್ ಉಂಡು, ಒಂದು ಶೀಟ್. ಒಂದು ಎನ್ನ ಮಲ್ಲ ಸಿಟ್ ಔಟ್. ಒಂದು ಎನ್ನ ಅಪ್ಪ ಕಟ್ಟದ ಜೋಕಾಲಿ. ಅಪ್ಪ ಕಟ್ಟದ ಜೋಕಾಲಿ ಕಟ್ಟದಿನ. ಹಾ, ಅಪ್ಪ ಕಟ್ಟದಿನ ಜೋಕಾಲಿ. ಒಂದು ಅಪ್ಪ ಪೋನಾಗ ಜೋಕಾಲಿ ಒಂಜಿ ಕಟ್ಟು ಕಟ್ಟದು ಪೋತರು. ಐಟ್ ಮಾಮನ ಮರ್ಮಯ ಕುಲ್ದಿ. ಅಂದ್ ಮರ್ಮಯ ಕುಲ್ದೇರು. ಸೈಡ್ ನೀರ್ಗುಲ್ದೇರೊಂದು ಪನ್ಲಿ. ಸೈಡ್ ವಾಲಿಬಾಲ್ ಪಸೊಂತು ಪತ್ತೊಂದು. ಸಾಕು, ವಿನೀಶ್ ಕುಲ್ಜ. ಮೂಲು ಹಾಲ್ ರಡ್ಡ್ ಟಿವಿ ಉಂಡು. ರಡ್ಡ್ ಟಿವಿಡು ಒಂಜಿ ವರ್ಕ್ ಆಪುಂಡು, ಒಂದು ಟಿವಿ, ಒಂದು ಟಿವಿ ವರ್ಕ್ ಆಪುಂಡು, ಒಂದು ಪಳೆ ಟಿವಿ. ಓಬಿರಾಯ ಕಾಲದ. ಅವು ವರ್ಕ್ ಆಪುಜಿ. ಹೇಳಿ, ಓಬಿರಾಯ ಕಾಲದ ಅವು ಬಂದು. ಅಂದ ಓಬಿರಾಯದ ಕಾಲದ ಟಿವಿ. ಬೊಕ್ಕ ಒಂದು ಒಂದು ಎನ್ನ ಅಪ್ಪ ತೂಲೆ. ಒಂದು ಸಾಮಾನ್ ಪೂರ ಅಂಚ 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 ಉಂಡು. ಒಂದು ಎನ್ನ ಅಜ್ಜ ಬೊಕ್ಕ ಅಜ್ಜಿ. ಬೊಕ ಉಂದು ಎನ್ನ ಕ್ಯಾರಂ ಬೋರ್ಡ್ ಇತ್ತ ಆತ ಯೂಸ್ ಇಜ್ಜಿ ಅಂಚ ಆನಿ ಬೊಟ್ಟತ್ತು ಹ್ಯಾಂಗ್ ಮಲ್ತ ಉಂದೇನ. ಇಂಚ ಹಾಲ್ ಹಾಲ್ ಹಿಡ್ದು ದುಂಬು ಬತ್ತಂಡ ಮುಲ್ಪ ಒಂಜಿ ಎಲ್ಲ ಕಿಚನ್ ಉಂಡು. ಕಿಚನ್ ತೂದು ಈರ್ ತೆಲ್ಪೊಡ್ಚಿ ಒಂದು ಪೂರ ಪಳೆ ಪಳೆಯ ಪಳಾತ್ ಪಳಾತ್ ಸಾಮಾನ್ ಪೂರ ಉಂಡು, ಪೇಂಟ್ ಪೂರ ಪೋತುಂಡು. ಏಯ್ ಕರ್ಟನ್ ಯಾಕೆ ಹಾಕಿದ್ದು? ಕರ್ಟನ್ ಎಲ್ಲ ಒಂದು ಪಂಚದ ಕರ್ಟನ್. ಬೊಕ್ಕ ಒಂದು ಎನ್ನ ಸ್ವೀಟ್ ಮಾಮ್. ಏ ಅಮ್ಮ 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 ಬಲ್ತರು ಅಮ್ಮ, ಇವತ್ತು ರಿವೀಲ್ ಮಾಡ್ಬೇಕು ಬಾ. ಉಂದೇನ ಅಮ್ಮ ಆರು ಬಲ್ತರು ಫೋನ್ ಪಸಂತು. ಅಮ್ಮ ಅಮ್ಮ ಇನ್ನಿ ಯಾನು ಆರ್ನ ಫೇಸ್ ಫೇಸ್ ಯಾನು ರಿವೀಲ್ ಮಲ್ಪೊಡೆ. ಏ ಅಮ್ಮ ಅಮ್ಮ ಇನ್ನು ಲಾಕ್ ಮಲ್ತರು, ಲಾಕ್ ಮಲ್ತರು. ನಾನು ಏನ ಕಿಚನ್ ತೋಪಾಂಡ ಅಂಡ್ ಒಂದು ಎಸ್ಪೆಷಲಿ ಒಂದು ಎನ್ನ painting, wall painting ಎಂಚ ಉಂಡು ಕಮೆಂಟ್ ಪಾಡ್ಲೆ. ಒಂದು ಸ್ಟಿಕ್ಕರ್ ಅತಿ. ಒಂದು ಯಾನು ಸ್ಕೂಲ್ ಪೋಪುನಾಗ ಮಲ್ತೆ. ಒಂದು ಪೇಂಟಿಂಗ್. ಆ ಪೇಂಟಿಂಗ್ ಅಂಚ ಮಲ್ಪುಡ್ಸಿ. ಸ್ಟಿಕ್ಕರ್. ಸ್ಟಿಕ್ಕರ್ ಅತ್ತು ಒಂದು ಪೇಂಟಿಂಗ್, ಒಂದು ವರ್ಕ್ ತೂಲೆ. ಯಾನು ಒಂಜಿ ಟೈಮ್ ಬರೆತು ಒಚ್ಚಿದ್ದು ಬೊಕ್ಕ ಪೇಂಟ್ ಮಲ್ತೆ. ಒಂದು ಒಂದು ತೂಲೆ ಕರೆಕ್ಷನ್ ಮಲ್ತೆ ಯಾನು. ಬೊಕ್ಕ ಒಂದು ಏನ ಅಮ್ಮನ ಜಪಮಣಿ. ಒಂದು ಒಂದು ದಾದ ಗೊತ್ತುಂಡೆ ಫೋನ್ ಸ್ಟ್ಯಾಂಡ್. ದುಂಬು ಎಂಕಲ್ನ ಅಲ್ಪ ಟೆಲಿಫೋನ್ ಇತ್ತುಂಡು, ಲ್ಯಾಂಡ್ ಫೋನ್. ಇತ್ತೆ ಇಜ್ಜಿ. ಅಂಚ ಪೂರ ಬುಕ್ಸ್ ಬೊಕ್ಕ ಹಾಸ್ಪಿಟಲ್ ಚೀಟಿ ಪೂರ ಮುಲ್ಪ ಉಂಡು. ಟ್ಯಾಬ್ಲೆಟ್ ಲ ಮುಲ್ಪ ಉಂಡು. ಅವೇ ಟ್ಯಾಬ್ಲೆಟ್ ಉಂಡುಲ ಹಾಸ್ಪಿಟಲ್ ಮೂಲೆ ಉಂಡು. ಚೀಟಿ ಪೂರೆಲ್ಲ ಮುಲ್ಪ ಉಂಡು. ಬೊಕ್ಕ ಒಂದು ದೇವ್ರ ಕೋಣೆ. ಬೊಕ್ಕ ಒಂದು ಎಂಕಲ್ನ ದೇವರ ಕೋಣೆ. ವಾವ್. ಪೂರ ಪಳತ್ ಪೂರ ಪೋತುಂಡು. ಡೋರ್ ಪೂರ ಒರ್ಲೆ ಬತ್ತುಂಡು, ಒರ್ಲೆ ಪತ್ತುದುಂಡು. ಅಮ್ಮ ಅಮ್ಮ ಓಕೆ ಫೈನ್. ಹಾ ಯಾನ್ ಎನ್ನ ಕಿಚನ್ ತೋಪಾವೆ ಅಲ್ಲ? ತೋಪದ. ತೋಪದಾಂಡ್, ಕಿಚನ್ ತೋಪದಾಂಡ್. ಇಂಚ ಲೆಫ್ಟ್ ಸೈಡ್ ಬನ್ನಾಗ ಒಂದು ಎನ್ನ ಬೆಡ್ರೂಮ್, ಎನ್ನ ಬೊಕ್ಕ ಅಮ್ಮನ ಬೆಡ್ರೂಮ್. ಮುಲ್ಪ ಬಟ್ಟೆ ಪೂರ ಇಂಚ ವಸ್ತ್ರ ಪೂರ ಅಂಚೆ ಅಂಚನೆ ಉಂಡು. ಸೈಡ್ ಪೋಲೆ ಮೂಲೆ ಒಂಜಿ ಅಟ್ಯಾಚ್ ಫ್ರಿಡ್ಜ್ ಉಂಡು, ಎಡ್ಡೆ ಉಂಡು ಮಸ್ತ್. ಒಂದು ಎನ್ನ ಸ್ಟಡಿ ಟೇಬಲ್ ಇತ್ತುಂಡು. ವಾವ್. ಒಂದು ಎನ್ನ fridge, fridge close ಮಲ್ಪು. ನೆತ್ತ ಪರಿಮಳ ಎಡ್ಡೆ ಉಂಡು. ಟಾಯ್ಲೆಟ್ ಡಬಲ್ ಅಂದ್ ಒಂದು bathroom, bathroom light part. ಖಾಲಿ ಮೀಯರೆ ಪೂರ ಮಾತ್ರ, ಮೀಯರೆ ಕೂಲಿ ಚಕ್ಕರೆ ಪೂರ. ಅಂದ್ ಎಂಕಲ್ ಅಲ್ಪ ಗೀಸರ್ ಪೂರ ಇಜ್ಜಿ, ಹಂಡೆ ಉಂಡು. ಸೋಲಾರ್ ಎಂಕಲ್ ಅಲ್ಪ ಸೋಲಾರ್ ಗೀಸರ್ ಪೂರ ಇಜ್ಜಿ, ಎಂಕಲ್ ಅಲ್ಪ ಹಂಡೆ ಉಂಡು, ಹಂಡೆ. ಕಂಡು ಸನರಿ. ಹಂಡೆ ಇತ್ತ. ಇಡೇ ಬಲ್ಲೆ. ಚೆರಿಗೆ. ಇಡೇ ಬಲ್ಲೆ ಉಂಡೆ ಪೈಪೋಲಿತ್ತು. ಛೇ, ಒಂದು ನಮ್ಮ normal toilet, Indian toilet. Number. So ಇದಾತುಂಡು ಎನ್ನ ಇಲ್ಲದ ಟೂರ್. ಇಲ್ಲದ ಚೂರ್. ಇಲ್ಲದ ಟೂರ್. ಫ್ರೆಂಡ್ಸ್, ಇರೆಗ್ ಗೊತ್ತುಂಡೆ, ಒಂಜಿ ಗೆಸ್ ಮಲ್ಪುಲೆ, ಈ ಇಲ್ಲಗ್ ಏತ್ ವರ್ಷ ಆದಿಪ್ಪುಂಡು, ಏತ್ ವರ್ಷ ಆದಿಪ್ಪುಂಡು ಈರ್ ಪನ್ಲೆ. ಇಲ್ಲಗ್ ಇಂಚಿ ಐವಾವ. 50 ವರ್ಷ. ಐವಾವ ಅಂದತ. ಆತ್ ಪೂರ 50 ವರ್ಷ ಪೂರ ಆತು. ನೆಕ್ ಏನ ಗೊತ್ತುಂಡೆ, ಈ ಇಲ್ಲಾಗ 28 29 ಇಯರ್ಸ್ ಅಂಟ್. ಅಂದ್. ಏತೋ ಜನ ಪುಟ್ಟೋಡು ದುಂಬು ಪೂರ ಕಡ್ದಿನ ಒಂದಿಲ್ಲ. ಹಾ, ಮೋಲ್ ಆಕ್ಚುಲಿ ಪುಟ್ದಿತ್ತು ಜತ ಮೋಲ್ ಪುಟ್ಜೋಲು ಇಲ್ಲು ಕಟ್ಟನಾಗ. ಸೊ ಇಲ್ಲಿ ತುಲೆ ನಮ್ಮ ಓಲ್ಡ್ ಸ್ಟೈಲ್ ಇಲ್ಲು ಓಲ ತಿಕ್ಕುಜಿ ತುವಾರೆಗ್ ತುಯಾರ ಮುಲ್ಪ ಪೂರ ಉಂಡು ನನ್ಲ. ಅಪ್ಪಗನೆ ಟ್ಯಾರಿಸ್ ದ ಇಲ್ಲು ಕಟ್ಟಿ. ಅಪ್ಪಾಗ 28 ಇಯರ್ಸ್ ದ ಪಿರವು ಅದಾಗ ಟ್ಯಾರಿಸ್ ಇಲ್ಲು ಪನ್ನಾಗ ಅವು ಅದಗದ ಒಂಜಿ ರೇಂಜ್ ಬೇತೆ ಅದ. ಹಾ, ಅದಾಗ ಎಂಕಲ್ನ ಪುರ ಎಂಕಲ್ನಲ ಇತ್ತುಂಡು ಪರತಿಲ್ ಎಂಕಲ್ನ ಪರ ಇಲ್ಲಿ ಇತ್ತು 25 ವರ್ಷ ಅಂಡ್. ಅಣ್ಣ ಎಂಕಲ್ ನಾವು ಒಡಿಲ್ದೆ ಇಲ್ಲ ಅವಲ್ಲ ಅವಲ ಓಲ್ಡ್ ಇಲ್ಲ ಅಣ್ಣ. ಅದಾಗ ಪೂರ ಟ್ಯಾರಿಸ್ ಇಲ್ಲ ಪಂಡ ಆಯ್ತ ಒಂಜಿ ರೇಂಜ್ ಬೇತೆ. ಹಾ, ದಾಯ ಪಂಡ ಅದಾಗನೆ ಒಡಿಲಿಲ್ಲಗೆ ಅದಾಗ ಎಡುಮವರ್ಂಬ ಲಕ್ಷ ಒಂದಿತ್ತುಂಡು. ಎಡುಮರ್ಮದ್ದು ಒಂಜಿ 5 ಲಕ್ಷ ಅಂಡ್ಲ ಒಂದಿತ್ತು. ಅದಾಗ ಟ್ಯಾರಿಸ್ ಪೂರ ಇಲ್ಲು ಪನ್ನಾಗ ಒಂಜಿ 10 ಲಕ್ಷ. ಹಾ, ಅಂದಾಗ 10 ಲಕ್ಷ ಪಂಡ ಇತ್ತದ. ಬೊಕ್ಕ ಬೊಕ್ಕ ಅದಾಗದ 10 ಲಕ್ಷ ಬಂಡ ಇತ್ತದ ಒಂಜಿ ಕೋಟಿ. ಹಾ. 25 ವರ್ಷ ಪಿರಪ 10 ಲಕ್ಷ ಬಂಡ ಇತ್ತ ಒಂಜಿ ಕೋಟಿ. ಸೊ ಸರಿ ಅಂಚಂಡ ಇನಿ ವೈಶುನ ಇಲ್ಲಿ ಪೂರ ನಿಕುಲ್ ತೂಯರತೆ. ಸೊ ಏತ್ ಜನ ಇಂಚಿನ ಒಂಜಿ ಇಲ್ಲನ ಲೈವ್ ಆದ್ ನಿಕುಲ್ ತೂತಾರೆ ತೂದಿಪ್ಪಾಯೆರ್ ಹೆಚ್ಚಾದ್. ಕೆಲವರ ಕೆಲವರಿಗೆ ಆಂಡ ಓಲ್ಡ್. ಆಂಡ ಯಾನ್ ತೂತೆ ಹೋಗುತ್ತಡ ದುಂಬುದ ಕಾಲದ ಪೂರ ಎಲ್ ಶೇಪ್ ಬಕ್ಪಿನ ಒಡಿಲ್ದ ಇಲ್ಲ ತೂತೆ. ಟ್ಯಾರಿಸ್ ದಲ್ಲಿ ಯಾನ್ ಫಸ್ಟ್ ತೂಪಿನ ದುಂಬು 25 ವರ್ಷ ಪಿರಪದ ಪೂರ ದುಂಬು ಪೂರ 25 ವರ್ಷ ಪಿರಪ ಪೂರ ಎಲ್ ಶೇಪ್ ಒಡಿಲ್ದಲ್ಲಿ ಕಟ್ಟೊಂದಿತ್ತೆ. ಅದಕ್ಕೆ ಅವು ಒಂಜಿ ಬಾರಿ ಟ್ರೆಂಡ್ ಎಲ್ ಶೇಪ್ ಇಲ್ಲಿ ಬರ್ಪಿ. ಹ್ಮ್ ಹ್ಮ್ ಗೊತ್ತಾಂಡ? ಸೊ ಹೌದು, ಯಾನ್ ಒಂದು ಪೂರ ಎಂಕುಲ್ ಯಾನ್ ಫಸ್ಟ್ ತೂಪಿನಿ ಒಂದು ಇಂಚ ಇಲ್ಲು ಪೂರ. ಒಂದು ಎಕ್ಸ್ಟ್ರಾ ಕಟ್ಟದಿನಿ ಬೊಕ್ಕ ಸಿಟ್ ಔಟ್. ಸೊ ನೆಕ್ ಪೂರ ಬೊಕ್ಕ ಅದಾಗ ಪೂರ ಏನು ಗೊತ್ತುಂಟು ಟ್ಯಾರಿಸ್ ಇಲ್ಲಾಗ ಪೂರ ಅದಾಗ ಇತ್ತೆ ಪೂರ ನಮ್ಮ ಟ್ಯಾರಿಸ್ ಇಲ್ಲಾಗ ಪೂರ ಸ್ಟೆಪ್ಸ್ ಪೂರ ಮಲ್ಪ ಇರುತ್ತೆ ಮಿತ್ತು ಪೋರೆ. ಅದಾಗ ಪೂರ ಏರ್ಲ ಸ್ಟೆಪ್ಸ್ ಮಲ್ತೊಂದಿಜ್ಜಿರ. ಅದಾಗ ಖಾಲಿ ಒಂಜಿ ಏಣಿ ಉಂಡದೆ ಕರ್ಬದ ಲ್ಯಾಡರ್ ಇದ್ ಬಿಡ್ಪಿನ ಆಯ್ತಾ ಮಿತ್ತು ಪೋಪಿನ ಟ್ಯಾರಿಸ್ ನೆಕ್ಲ ಟ್ಯಾರಿಸ್ ಉಂಡು ಮೊಕುಲ ಮಿತ್ತು ಪೂರ ಪೋಪೇರು ಸ್ಟೆಪ್ಸ್ ಇಜ್ಜಿ ನೆಕ್ ಏಣಿದಿದ್ದು ಮೊಕುಲ್ ಪೋಪಿನ ಮಿತ್ತು. ದುಂಬುದ ಕಾಲಡ್ ಪೂರ ಇಂಚೆನೆ. ದುಂಬುದ ಕಾಲಡ್ ಪಂಡ ಅವು ಕೂಡ ಕಾಂಕ್ರೀಟ್ ಮಲ್ತದ್ದು ಐಕ ಕೂಡ ಸ್ಟೆಪ್ಸ್ ಕಟ್ಟಾರೆ ಪೂರ ಆತ್ ಎರಡೆಲ್ಲ ಒಂದಿತ್ತಜಿ. ದುಂಬುದ ಕಾಲದ ಇಲ್ಲಾಡ್ ಪೂರ ಸ್ಟೆಪ್ಸ್ ಇತ್ತಜಿ. ಬೊಕ ಕೆಲವರು ಪೂರ ಕ್ರಮೇಣ ಅವೇ ನೆಕ್ಸ್ಟ್ ಕಟ್ಟಾವೇರು ಟೈಮ್ ಪೋನಾಗ. ಬಟ್ ಮೂಲ್ ಮೊಕಲ್ ನಲ್ಲ ಒಂದೇ ಇಪ್ಪುನ್ ಸ್ಟ್ಯಾಂಡ್ ಇಪ್ಪುನ್ ಸ್ಟ್ಯಾಂಡರ್ಡ್ ಮಿತ್ತು ಪೋವು ಟ್ಯಾರಿಸ್ ಪೋವರೆಗ್. ಸೊ ಉಂದಾದಿತ್ತು ನಮ್ಮ ಇನಿತ ವ್ಲಾಗ್. ಲಾಗ್. ಎಂಕುಲ್ ಕೋಡೆ ಅಲ್ತೆರ್ದು ಪಿದಾಡಿಯ ಪಡುಬಿದ್ರೆ ಹಿಡ್ದು ಕೋಡೆ ರಾತ್ರಿ ಬತ್ ಮುಟ್ಟುದ ನೆನೆತ್ತೆ ಮಧ್ಯಾಹ್ನ ಒನಸಾದ ಯಾನ್ಲ ವಿನಿಶ್ಲ ರಿಟರ್ನ್. ಅಂದ್. ದೂರ ರಿಟರ್ನ್. ಇರ್ನ ಇಲ್ಲಾಗ. ಈ ಬರ್ಪಿಸನ. ಯಾನ್ ದಾಯಿಗ್. ಅಂದ್ ಬೊಕ ಅಗುಲ್ ಪೂರ ಬಂದ್ರೆಗ ಈ ಅವಳೆ ಕುಲ್ಲ ಬಂದು ಇಜ್ಜಾವೆ ಎಂಕುಲು ಪೂರ ಟೈಮ್ ಉಡ್ಲ ಆಲ್ ಎಂಕಲ್ ಇಲ್ಲ ಬನ್ನಾಗ ಎಂಕುಲು ಅಂಕಲ್ ಇಲ್ಲ ಬನ್ನಾಗ ಪೂರ ಎಂಕುಲು ವೀಡಿಯೋ ಮಲ್ಪುಜ. ಆಂಡ ಏನು ಗೊತ್ತುಂಡೆ ಎಂಕುಲು ಅಪ್ರೂಪಗು ಯಾನ್ ಆಲ್ನೆಲ್ಲ ಪೋಂದಿಪ್ಪ ಆಂಡ ಆಲ್ ಲಾಗ್ ಮಲ್ಪರೆಗೋಸ್ಕರ ಇಡೆ ಬರೋಂದಿಪ್ಪೋಲು. ಇಡೀಗ ಪಂಡ ಪಡುಬಿದ್ರಿಗ್. ಹಾ, ಪಡುಬಿದ್ರಿ, ಸಾರಿ, ಪಡುಬಿದ್ರಿ ಬರೋಂದಿಪ್ಪೋಲು. ಸೊ ಅಂಚೆ ಈ ಸತಿ ಎಂಕುಲು ಬಾಯ್ದ ಇಡೆಗ್ ನನ್ನ ನೆಕ್ಸ್ಟ್ ನೆಕ್ಸ್ಟ್ ಮೋಲ್ ಬರ್ಪೋಲ್ ನನ್ನ. ಸೊ ಉಂದಾದಿತ್ತುಂಡು ಇನಿತ ಇನ್ನ ಹೋಮ್ ಟೂರ್. ಹೋಮ್ ಟೂರ್ ಸರಿ. ವಿನ್ನು ಬಲ ವಿನ್ನು ಬಲ ಬೇಗ ಆಯನ ಅವಂಚಿ ದೇವೇರ್ನ ಭಕ್ತಿಗೆ ಏತು ಜನ ಆಯಗ್ ಫ್ಯಾನ್ಸ್ ಆತಿನಕ್ಲು. ಪುರಕುಲ ಕೈ ಮುಗಿಲೆ ಬೆತ್ಪನ್ಲೆ ಹರೇ ರಾಮ ಹರೇ ಕೃಷ್ಣ. ಬಾಯ್ ಬಾಯ್. ಬಾಯ್ ಪನ್ನಡೆ ರಾಮ್. ರಾಮ್ ರಾಮ್ ಪನ್ಲೆ. ರಾಮ್ ರಾಮ್. ರಾಮ್ ರಾಮ್ ಪನ್ಲೆ. ಅಕ್ಕ ಇಬ್ರು ಬ್ರಹ್ಮಚಾರಿ ಇಲ್ಲಿ ಕೂತಿದ್ದೇವೆ. ಕೂತಿದ್ದೇವೆ. ತಿಂತ ಒಂದು ಎರಡು ಬೊಂಡ ದಕ್ಷಿಣ ಕೊಡಿ. ಬೊಂಡ ತಂದು 100 ರೂಪಾಯಿ ಕಚ್ಚ ತನ್ನಿ ಜನಿವಾರ ತನ್ನಿ. ಯಾನ್ ಬಂತ 100 100 ರೂಪಾಯಿ ದಕ್ಷಿಣೆ ಕೊಡ್ದು ಬ್ರಾಹ್ಮಣರು ಕುಲ್ದೇರ್ 100 100 ರೂಪಾಯಿ ದಕ್ಷಿಣೆ ಕೊರ್ದು ಬ್ರಾಹ್ಮಣರ ಅತ್ತ ಬ್ರಹ್ಮಚಾರಿ. ಬ್ರಹ್ಮಚಾರಿ ಎರಡು ಬೊಂಡ ಕೊಡ್ದು ಉದ್ದ ಬಂದು ನಮಸ್ಕಾರ ಮಾಡಿ ಓ. ಅಂದ ಪರ್ಸ್ ಇಡನೆ ಇಲ್ಲಿ ಇತ್ತಲ್ಲ ಪರ್ಸ್ ಎಲ್ಲಿ ಉಂಟು? ಎನ್ನ ಎನ್ನ ಮೊಬೈಲ್ ಅಂಜಿ ಕೋಣ ಎನ್ನ ಇಟ್ಟೆ ಡ್ರಾ ಹೋಗುತ್ತೆ. ಗೂಗಲ್ ಪೇ, ಗೂಗಲ್ ಪೇ ಎಲ್ಲ ಬೇಡ ನಮ್ಗೆ ಕ್ಯಾಶ್. ಎನ್ನ ಮಾಮಿನಿಲ್ಲ ಬರ್ರಿ ದಾಯಿ ಮಸ್ತ್ ಖುಷಿ ಆಪಿನ್ ಮಂಡ ಒಂಜಿ ವೆರೈಟಿ ವೆರೈಟಿ ತಂಬುಳಿಪ್ಪು. ಛೆ ಛೆ ಅಲ್ಲ ಛೆ. ಆರ್ ಪರ್ಸನ್ ಆಡು. ಇಜ.